ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿದ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜ್ಯೋತಾ ಬಿರ್ವಾಸ್ತು ಟಾಕ್ಸ್. ಸೊ ಇನ್ನಿದ ಬ್ಲಾಗಿಗೂ ಮಾತ್ರ ವೆಲ್ಕಮ್ ಅಂತಂದ್ರೆ ಫುಲ್ ಕೈ ಚಂಡು ಮೆಸ್ಸಿ ಇಲ್ಲ ಫುಲ್ ಇಗ್ನೋರ್ ಅಂಪಲೆ ಕಾಡದ ಎನ್ಮಗಂಟೆ ಇತ್ತು ಬೇಲಿಗೆ ಪೋರುಂಡು ಇನ್ನಿದಾದ ಪಂಡ ಬೇಲಿಗೆ ಪೋರುಂಡು ಪ್ಲಸ್ ಹೋಸ್ಟಿಂಗ್ಲ ಉಂಡು. ಸೊ ಇನ್ನು ಏನ ಡೈಲಿ ರೂಟೀನ್ ಬ್ಲಾಗ್ ಮಂತಂದಿಲ್ಲ. ಸೊ ಇತ್ತ ಕಾಡದ ತಿಂಡ್ರೆಗ್ ಕೋಡದ ಐಟಿಯಾನು ಡ್ರಾಮಾ ಪ್ರಾಕ್ಟೀಸ್ ಬಸ್ಸಿದ ಜೆತ್ತೀನಿ ಟ್ರಸ್ಟ್ ಆ್ಯಡ್ ಉಂಟು. ಡ್ರಾಮಾ ಪ್ರಾಕ್ಟೀಸ್ ಇತ್ತೀನಿ ಸೀತಂಗೋಡಿಟ್ಟು ಚೂರು 1 ಕಿಲೋಮೀಟರ್ ಎದುರಿತ್ತುಂಡು ಇದೆಲ್ಲಂತ ಪಾಡಿ ಕೇರಳ ಅಂಚಿ ಹಿಂಗೆ ಮಸ್ತ್ ಬಚ್ಚಿದ ಬೋದಿತ್ತು ಬಚ್ಚಿದ ಜೆತ್ತಿನಿ ಅನ್ಸತ್ತೆ. ರಪ್ಪ ಫ್ರೆಶ್ ಅಪ್ ಆಗಿರೋದು ಸಾಕಿತ್ತೆ ಪೊರಟೊಂಡು ಅಂಚಿನಿ ಕೊಡೆ ನೈಟಿ ಅದು ಪನೀರ್ ಕಜಿಪ್ ಕಂತಿತ್ತ ಅವು ಉಂಡು ಬೆಚ್ಚ ಮನ್ಪುಗೈತೆ. ಸೊ ಬಲೆ ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು. ಗುಡ್ ಮಾರ್ನಿಂಗ್ ಮಾತಾಡಿದ್ರೆ ಅದು ಮತ್ತೆ ಆಪನ್ ಬಂತು ಕರ ಓಕೆನಾ. ನೈಟ್ ಏನು ಡ್ರಾಮಾ ಪ್ರಾಕ್ಟೀಸ್ ಹೋಗಿ ಅದ್ರ ಕಜಿಪ್ ಮನ್ಪೇರೆ ಅದೇ ಜನ ಹೋಟೆಲ್ದು ಕನಪಾದಿತ್ತೆ ಅನ್ಸ ಯಾನು ಒನಸ್ ಮಂತಿದ್ದ ನಿಂಗೆ ಮಸ್ತ್ ಬಚ್ಚಿದಿರ್ತೇನೆ ಅನ್ಸ ಎನ್ನ ಕಜಿ ಪೋರಿದಿರ್ತೇನೆ ಅವಕ್ಕೆ ಒಂಚೂರು ನೀರು ಪಾಯ್ದು 2 ಜನಕ್ಕೆ ಒಂಚೂರು ಯಾವುಂಡತ್ತೆ ಪಂದು ಅವನು ಬೆಚ್ಚ ಮಂತೊಂದಿಲ್ಲ ಬೆಚ್ಚ ಮಂತಿ ಬುಕ್ಕ ಬುತ್ತಿಗೆ 11 ಪಂದಿನಿ ಬಟ್ 11 ಆಯ್ಜಿ ಪರೋಟತ್ತನು 1 ಪ್ಯಾಕೆಟ್ ಅವೇನು ಮೆಗ್ಗಿಗೆ ಕಾಂಡೆಗೆ ಬೆಚ್ಚ ಮಂತದ್ದು ಆಯ್ಗೊಂಚು ಕಾಂಡೆ ಮಾತ್ರ ಪರ್ರೆತ್ತನೆ ಆಗ ಒಂಚೂರು ಹುಷಾರಿಜ್ಜಿ ಅಂಚ ಅದಾಗ ಮಾತ್ರ ಪರ್ರೆತ್ತನೆ ಹಿಡ್ದಾದು ಬಂಜಿ ಕಟ್ಟಿ ಪೋಡತ್ತೆ ಪಂದು ರಪ್ಪ ಪರೋಟನ ಬೆಚ್ಚ ಮಂತ ಆಗಿ ಹಂಗೆ ಕೊರಿಯೆ. ಸೊ ಆಯ್ ಬೊಕ್ಕ ಏನು ಬೇಲೆಗೆ ಪಿದಾಡ್ರೆ ಸುರುವಂತೆ. ಸೊ ಗೈಸ್ ಬೇಲೆಗೆ ಪಿದಾಡ್ದಾಂಡು ಇತ್ತು ನಾನು ರಿಕ್ಷಾದತ್ತೆ ಲೇಟ್ ಆಂದ ಪಡ 10 ಗಂಟೆಗೆ ಅಲ್ಲಿ ಕೊಡ್ತೀನಿ ನಾನು ತಿಂಡಿಸಿ ಫುಲ್ ಬಚ್ಚೊಂದು ಮಸ್ತ್ ಆಡ್ ಫೀಲ್ ಆವೊಂದುಂಡು. ಸೊ ಇತ್ತೆ ಬೇಲೆಗೆ ಪಿದಾಡ್ನಿ ರಿಕ್ಷಾ ಬರ್ತದೆ ರಿಕ್ಷಾ ಹಿಡ್ಪೋಯಿದ್ದಾನೆ ನಾನು ಆಫೀಸ್ಗೆ ಹೋದ ಆಂಡ ಬ್ಲಾಗ್ ಮನ್ಪುವ ಆಂಡ ಮಧ್ಯಾಹ್ನ ಲೈವ್ ಬರ್ಬೇ ತೂಕದ ಹಾಕೊಂಡು ಬಂದಿದ್ದು ಬಲೆ ಪೋಯಿದ್ದೆ. ಫೈನಲಿ ಆಫೀಸಿಗೆ ರೀಚ್ ಆದ ನನ್ನ ಕುಜಲ್ದಿ ಇದೆಲ್ಲ ಕಾಡ್ತೀನಿ ಬಚ್ಚಿದ ಬೋಬುಲ್ ಗೈಸ್ ಕಾಂಡೆ ರಪ್ಪ ಬೇಲೆ ಮಂತದ್ದು ಇಡ ಬೇರೆ ಬೊಕ್ಕ ಟೈಮಿಂಗ್ ಈಗ ಮಸ್ತ್ ಎಡ್ಡು ಉಂಟು 10 ಗಂಟೆಗೆ ಎಂಜಾಯ್ನ 4 ಗಂಟೆಗೆ ಬಿಡ್ಪೇರಿ ಇಂಕ್ ಅಡ 10 ಗಂಟೆ ಬಂದಾಗ ನಾನು ಇಲ್ಲದ ಪಿದಾಡ್ನಾಗನೇ 10 ಹಾಕೊಂಡು ಬೇಲೆ ಮತವನಾಗ. ಸೊ ತೂಕದ ಬೇಲೆ ಉಂಡು ಬೇಲೆ ಮನ್ಪೇರು 3 ಬೇಲೆ ಪಂದ ಒಂಚೂರು ಸಮಯ ಆಗೋಕೆ ರಿವ್ಯೂ ಮಾಡ್ಕೊಂಡ ಇದು ಜಾಯ್ನ್ ಆದಿನ ಆದರೆ ಅದೇ. ಸೊ ಒಂದು ಎನ್ನ ಆಫೀಸು ಏನು ಜಾಗ. ಸೊ ಬಡಾವನು ಒಂಜು ಕೂಡಿಡು ಬಚ್ಚೊಂದುಂಡು ಅವು ಕೋಡೆ ಎಪ್ಪಡ ಡ್ರಾಮಾ ಪ್ರಾಕ್ಟೀಸ್ ಹೋಗ್ತಾನೆ 14 ತಾರೀಕಿಗೆ ಡ್ರಾಮಾ ದೇಲಂ ಪಾಡಿಡು ಅವು ಮಸ್ತ್ ಲಾಂಗ್ ಇತ್ತು ಪೋಯರ ಬಿಡಿ ಮಟ್ಟ ಬೇನೆ. ಸೊ ಇನ್ನು ಚೆಂಪು ಗುಡ್ಡೆ ಜಿಲ್ಲಾ ಕೈತಳ್ಳೆ ಒಂದುಂಡು ಏನು ಮದ್ರಂಗಿ ಏನ ಸೀನಿಯರ್ ಆರು ಅಕ್ಕ. ಸೊ ಹೋಸ್ಟಿಂಗ್ ಉಂಡು ಎಲ್ಲ ವಿಟ್ಲಾಡು ಎಲ್ಲಂಚಿನ ವಿಟ್ಲಾಡು ಎಲ್ಲ ವಿಟ್ಲಾಡು ಹೋಸ್ಟಿಂಗ್ ಆದ ಕಲ್ತಕ್ಕ ಇಲ್ಲಡೆ ಪೋಯರುಂಡು ಅಲ್ಪ ಪಂಡದ ಬದೆಗೆ. ಸೊ ಪೋದು ಬರ್ಪುನ ಮಾಲಿದ ಪಂಡ ಆಚಾರಕ್ಕೆ ಕಾಣಿಗೆ ಡ್ಯೂಟಿಗೆ ಬರೋಡೆ ಹಾಕೋಣ ಅಂಚೋದು ఒక ಮಿಗ್ಗಿನ ಹೆಲ್ತ್ ಚೆಕಪ್ದ ಅಪಾಯಿಂಟ್ಮೆಂಟ್ ಇರ್ತೇನೆ ತೋಡ್ದು ಅದ ಬಂದು ಫುಲ್ ಬ್ಯುಸಿ ಶೆಡ್ಯೂಲ್ ಆಗ್ತದೆ. ನಮ್ಮ ಮಸ್ತ್ ಜನಕ್ಕೆ ಏನೊಂದು ನಿಕ್ಕಿಲ್ಲ ದಾಯ ವ್ಲಾಗ್ ಇಜ್ಜಿ ಪಂದು. ಸೊ ದಿಸ್ ಈಸ್ ಅ ಮೇನ್ ರೀಸನ್ ಇದು ಎಲ್ಲ ರೀಸನ್ ಈಗ ಕಾವಂದಿಜ್ಜಿ ಟೈಮ್ ಮ್ಯಾನೇಜ್ಮೆಂಟ್ ಮಾಡ್ತಾರೆ. ಕೇಟ್ರಿಂಗ್ ಪೋನಗಳೆಲ್ಲ ಮಲ್ಲಿಜ ಒಂಚೂರು ಲೇಟ್ ಪೋನ ದನಿ ಮನೆ ಪೂಜೆರು ಮೂರು ಟೈಮ್ ಅಂತೆ ಆ್ಯಸ್ ಇಟ್ ಈಸ್ ಟೈಮ್ಗೆ ನಾವು 3 ಪ್ರೆಸೆಂಟ್ ಆಗಿರ್ಬೋದು ಬೊಕ್ಕೊಂದಾದ ಬಂದು ಪಂಡ ಕೋಡದ ವ್ಲಾಗ್ ಏನು ಪಾಡ್ದಿತ್ತೈತೆ ಶಾಪ್ ಓಪನ್ ಪಂದು ಅವು ಏನು ಉಲ್ಪಲ ಮೆನ್ಷನ್ ಮಂದಿಜಿ ಎನ್ನ ಪಂದು ಗೊತ್ತಾಂಡೆ. ಸೊ ಅವನ್ನ ನಮ್ಮ ಸಬ್ಸ್ಕ್ರೈಬರ್ನ ಶಾಪ್ ನಾನು ಸ್ವಲ್ಪ ವೀಡಿಯೋ ಯಾರಿಗೆ ಸಪೋರ್ಟ್ ಮಾಡ್ಬೇರೆ ಹೋಗ್ತೀನಿ. ಸೊ ಆಕೆ ಕಂಗ್ರ್ಯಾಚುಲೇಷನ್ ಪಂಡಗಳಿಗೆ ರಿಪ್ಲೈ ಕೊಡ್ತೆ ದಾದ ಬಂದು ಎಂಡ್ ಮುಟ್ಟ ವ್ಲಾಗ್ ತೋಡ್ ಮಾಡ್ಬೋದು ಐಕೆ ಬಂದು. ಸೊ ಅನ್ಸರಿ ಕೂಡ ನೀವು ಮೆಸೇಜ್ ಬರ್ತಿತ್ತಡು ಏಪಲ್ಲ ಪ್ರ್ಯಾಂಕ್ ಮನ್ಪುನನೆ ಆ್ಯಂಡ್ ಸಾಧನೆ ಮಂತು ತೋಚ್ಪಾಲ ಬಂದು ಸಾಧನೆ ಲೈಫ್ ನಾನು ಮಂತೊಂದೇ ಇಲ್ಲ ಕರೆಂಟ್ಲಿ ಈ ಸಿಚುವೇಶನ್ ಪೇರೆಂಟ್ಸ್ಲೆಸ್ ಆದ ಇಲ್ಲಿ ನಡಪವನ ಒಂಜಿ ಸಾಧನೆ 23 ವರ್ಷಡ್ ಕಾಂಡ ಬೆನೊಂದು ಬಯ್ಯ ಕುಡುಂಜು ಬೇಲೆಗೆ ಪೋದು ಇಂಚ ದಿನ ನಡಪದ ಕೇಟ್ರಿಂಗ್ಗಳ ಪೋದು ಹೂವೆ ಒಂಜಿ ಅಹಂಕಾರ ಇಜ್ಜಂದ ಯೂಟ್ಯೂಬ್ ಮಂತೊಂದು ಇಂದುಲ ಒಂಜಿ ಸಾಧನೆನೆ ಅವು ನೆನಪುಪ್ಪಡು ಕಮೆಂಟ್ ಮಂತನೆ ಆಗಿ ಪನ್ಪುನ್ಯಾನ ಬೊಕದಾನ ಉಂಪುನು ಎಡ್ಡೆ ಮಂದಿನ ಓಲ ಜನಕ್ಲಿಗೆ ತೂಜಿ ಹಾಳು ಮಂತನ ರಪ್ಪ ಪೆಜ್ಜಿದು ಪತ್ತುವೆರೆ ಪ್ರ್ಯಾಂಕ್ ಲೆಕ್ಕ ತರುದು ಅದು ನಂಜಿ ನಾವು ಪ್ರಮೋಷನ್ ವೀಡಿಯೋ ಟ್ರಿಕ್ಸ್ ಉಪ್ಪು ನಮ್ಮ ಕೈಗೆಂಚ ವ್ಯೂಸ್ ಕಾಣಪ್ಪ ಒಂದು ಅದು ಹೆಂಚಿನ ಪನ್ನದು ಅವು ಯೂಟ್ಯೂಬ್ ಮನ್ಪುನಕ್ಲೆ ಗೊತ್ತುಪ್ಪುನು ಅವು ಅನ್ನೆಸೆಸರಿ ಅದು ಒಂಜಿ ಸಾಧನೆ ಮತ್ತು ತೋಜಾಲ ಅವು ಇರೇಟ್ ಜಾಸ್ತಿ ಸಾಧನೆ ಯಾನು ಒಂದು ಆತನು ಆಲ್ರೆಡಿ ಸಿಂಪಲ್ ಎನ್ನೆಲ್ಲದ ಮಿತ್ತು ಗೋಡೆದ ರ್ಯಾಕ್ ಹಿಡಿಪು ನಂಚಿನ ಪ್ರೈಸಸ್ ಫೋಟೋ ಕೊಡ್ತಾನೆ ಪಾಡುವೆ ಐಟ್ ಗೊತ್ತಾಪು ನಾನು ಏತ ಸಾಧನೆ ಬಂದನು ಎಂಗೆ ఒక ಪಾತ್ರ ಇಷ್ಟಜಿ ಪೊಕ್ಕಣ ಇಂಕ ಕೋಪಲ ಬರ್ಪುಂಡು ಫುಲ್ ಮಿಕ್ಸ್ಡ್ ಇಮೋಷನ್ ಫಸ್ಟ್ ಮಂಡೆ ಚೆಡುಲ್ಲ ಏನು ಸೋಕೆ ಬೇರೆ ಮನ್ಪುಯನು ಮಧ್ಯಾಹ್ನ ಮನಸ್ಸು ಎಂತ ಬುತ್ತಿ ಪತ್ತೊಂದು ಬತ್ತಿಜಿ ಬುತ್ತಿ ಇಲ್ಲಡೆ ಓರಿಂಡು ಆಂಡ ಮನಸ್ಸು ಇಲ್ಲಡೆ ಪೋಕ ಇಚ್ಚಿನ ದಾದ ನಾವು ಜ್ಯೂಸ್ ಮೇನಿ ಕಾಣಪ್ಪಾಗ ತೂಕ ದಾದಾಕೊಂಡು ಬಂದ ಬಲೆ ಇತ್ತೆ ಬೇರೆ ಮನ್ಪುಂಡು ಬೇರೆ ಮನ್ಪುಯನು.
ವನಸ್ಸಿಗುತ್ತೆ ಅದಕ್ಕನ ಸೊ ಗೈಸ್ ಅರ್ಧಂಬರ್ಧ ಬೇಲೆ ಮಾತಾಂಡು ಒಂಚೂರು ಲೆಕ್ಕದ ಮತ್ತು ಬರ ಇರ್ತದೆ. ಸೊ ನಾನು ಕೋಡೆ ಬಂದಿತ್ತಲ್ಲ ಇವಡು ನಾನು ಒಂಚು ಹೋಸ್ಟಿಂಗಿಗೆ ಪ್ಯಾಂಪ್ಲೆಟ್ ಲೆಕ್ಕ ಮನ್ಪೊಂದುಲ್ಲೆ ಬಂದಂದು. ಸೊ ಅವಿನ ನಾನು ನೀ ಇಂಕ್ಲೆ ತೋರಿಸ್ಬಾರ ಮಂತ್ ಕಂತೆಯಾನು ಸೊ ಮುಲ್ಪೊಂಡು ಮೂಲೆ ಪ್ರಿಂಟ್ ಶಾಪಡ್ ಮನ್ಪಾಯಿನ್ಯಾನು ಸೊ ಮುಲ್ಪೊಂಡು. ಸೊ ಫಸ್ಟ್ ಎಲ್ಲಿಯೇ ತೋರಿಸ್ಬಾವೆ ಇತ್ತು ನಮ್ಮ ಬಿಸ್ನೆಸ್ ಕಾರ್ಡ್ ಬಂದಕ್ಕೆ ಹೆಂಗೆ ಕೆಲವರು ಇವೆಂಟ್ ಅಲ್ಪ ಕೇನ್ವೀರು ಇನ್ನು ಬಿಸ್ನೆಸ್ ಕಾರ್ಡ್ ಉಂಡೆ ಬಂದು ಮತ್ತೆ ಕೇನ್ವೀರು ಎಂಡ. ಸೊ ಎಂಡ ಅವಾಗ ಈ ಪೂಜೆಗೋಸ್ಕರ ಬಿಸ್ನೆಸ್ ಕಾರ್ಡ್ ಮನ್ಪಾಯೆ ತೇರತ್ತ ದೆನ್ನ ಹೋಸ್ಟಿಂಗ್ ದ ಬಿಸ್ನೆಸ್ ಕಾರ್ಡ್ 60 ಕಾರ್ಡ್ಸ್ ಉಂಡು. ಎಸ್ ನೆಟ್ಟಿನ ಫೋನ್ ನಂಬರ್ ಡೀಟೇಲ್ಸ್ ಮಾತ್ರ ಉಂಡಿಟ್ಟು ಒಕ್ಕ ಹೋಸ್ಟ್ ಮನ್ಪುನಾಗ ಮೊಬೈಲ್ ಏನು ಯೂಶ್ವಲಿ ಕೈಡು ಪತ್ತೊಂತೆ ಚಾರ್ಜ್ ಖಾಲಿ ಅಂತ ಕಾಲ್ ಬರ್ತದೆ ಮತ್ತು ಮಸ್ತ್ ಕಿರಿಕಿರಿ ಹಾಕೊಂಡು ಹೋಸ್ಟಿಂಗ್ ಮನ್ಪುನ ಕಾನ್ಸಂಟ್ರೇಷನ್ ಡಿಸ್ಟ್ರಾಕ್ಟ್ ಹಾಕೊಂಡು ಅದಕ್ಕೋಸ್ಕರ ನಾನು ಮೊಬೈಲ್ ಕೈಟ್ ಪತ್ತುಜಿ ಯಾನು ದೇನಿ ಕೈಟ್ ಪತ್ತುವೆ ಏರಾ ಇದು JK ಪಂಡ ಜೀವಿತ ಕುತ್ತಾರು. ಸೊ ಇಂಚ ಒಂಜಿ ಪ್ರಿಂಟ್ ಬಂದು ಕೊರ್ಪುಜಿ ಬಂದು ಪಂಡೇರು 4 ಮಂತ್ ಕೊರ್ಪುಂಡು ಬಂದು ಪಂಡೇರು. ಸೊ 4 ಮಂತ್ ಪಂಡ ಪೋಡ ಹಾಕೊಂಡು ಸೀಸನ್ ವೈಸ್ ಅನ್ನಾಗ. ಸೊ ಇನ್ನು ಇಂಚ ಬರ್ತೀನಿ ನಾನು ಇಂಚ ಬರ್ತೀನಿ ಕೈಟ್ ಮೈಕ್ ಇಪ್ಪು ಕೈಟ್ ಇಂಚ ಹೋಗ್ತೀನಿ ಶೋಗದೆ ಹೆಂಗೆ ಇಷ್ಟ ಯಾನಿ ಮಾಡ್ತೀನಿ ಡಿಸೈನ್ ಮಾಡ್ತೀನಿ ಯಾನಿ ಎಂಚ ಪಲ್ಲ ಎಡಿಟಿಂಗ್ ಶೋಗದ ಅಂಚ ಗಂಟೆದ ಮೂಜಿ ಅರೆ ಅವನು ಬರ್ತೇನೆ 4 ಗಂಟೆಗೆ ಪಿದಾಡ್ನು ಮತ್ತು ನಾವು ವನಸ್ಲಾಂಡೆ ಝೊಮ್ಯಾಟೊ ತಪ್ಪಾಯಿನಿ ಕಡೆ ಪೂರಿ ಬಾಜಿ ಕನ್ನಪ್ಪಾಯಿನಿ ಬೊಕ್ಕ ಹೆವಿ ಫುಡ್ ಹೆಂಗೆ ತಿಂಡ್ರೆ ಆಪುಜಿ ಮುರಡಿ ಬಂತೈತೆ ಹೆಂಗೆ ಫುಡ್ ತಿಂಡ್ರೇನೆ ಆಪುಜಿ ನಾನು ಎಂದು ಗೊತ್ತುಜಿ ಗ್ಯಾಸ್ಟ್ರಿಕ್ ಆತನೆ ನಾನು ಗೊತ್ತುಜಿ 4 ಗಂಟೆನಾಗ ಪಿದಾಡುನು ಇನ್ನು ಹೋಸ್ಟಿಂಗ್ ಉಂಡೆ ಹೆಂಗೆ ಹೋಸ್ಟಿಂಗ್ ಪಿದಾಡಾಗ ಏನು ಬ್ಲಾಗ್ ಮಾಡ್ಕೊಂಡು ಚೊಂಚು ಕ್ಲಿಪ್ಸಲ್ಲಿ ಕ್ಲಿಪ್ ಆಡುವೇನೆ ಇನ್ನು 10 ಅಂದೇನೆ ಸತ್ತುಕ ಇಂಚ ತೋಜಿನು ಬಂದೆ. ಗೈಸ್ ಗಂಟೆ ಬರ್ತದೆ 4 ಇದಾಡಲಿ ಇತನ ಇಲ್ಲಕ್ಕೆ ಪೋಪುನು ಕ್ಯಾನು ಮೀಶೋದ ಬ್ಯಾಗ್ ಕನಪ ತೋರಿಸ್ಬೇಕಲಿಗೆ. ಸೊ ಒಂದು ಏನು ಮೀಶೋಡ್ದು ತೊನ್ನ ಬ್ಯಾಗ್ ಸೆಟ್ ಉಂಡು ಗೈಸ್ ಮಲ್ಲುಂಡು ಮೂಜಿ ಜಿಪ್ ಉಂಡು ಮೂಜಿ ಜಿಪ್ ಮಲ್ಲ ಜಾಗ್ಲ ಸ್ಪೇಸ್ಲ ಇವನ್ ಹುಲೈಡ್ ಒಂಜಿ ಕುಡೊಂದು ಜಿಪ್ ಉಂಡು ಒಂದು ಹ್ಯಾಂಡ್ ಬೋರ್ಚಿ ಮನ ಕುಡೊಂಜಿ ಹ್ಯಾಂಡ್ಲು ಉಂಡು ಬರ್ತಾರೆ ಸಿ ಇಂದುಲ ಉಂಡು ಪುಗಿಲ್ ಇಂಚ ಪಾಡೊಂದು ಲಿಂಕ್ ಬೋರ್ಡನ ಪಲ್ಲೆ ಶೇರ್ ಮನ್ಪೆ ಲಿಂಕ್ ಬಂದು ಕಮೆಂಟ್ ಅಂಪಲೆ ಬೊಕ್ಕ ಇನ್ನು ಬೇರೆ ಮನೆ ಔಟ್ಫಿಟ್ಲ ಮೀಶೋದ ಲಿಂಕ್ ಬೋರ್ಡ ಕೇಳಿದ್ದಾರೆ ಅಪ್ಪಿಲ್ಲಕ್ಕೆ ಬೊಕ್ಕ ಬ್ಲಾಕ್ ಮಾಡ್ಪೆ ಬಚ್ಚು ಮಸ್ತ್ ಯಾನ್ ಇಲ್ಲಡೆ ರೀಚ್ ಅದಾಣ್ ಗೈಸ್ ಫುಲ್ ಫ್ರೆಶ್ ಮೋನೆ ಮತ್ತು ದಿಕ್ಕಿದ್ದು ಮನೆ ಬಂದು ಕುಲೋದು ನಂಗೆ ಮಸ್ತ್ ಬಚ್ಚೋದು ನೋಟ್ರಾಸಿ ನಾನು ಹೋಸ್ಟಿಂಗ್ ಪಿದಾಡ್ನಾಗ ಯಾನ್ ಆಂಡ ಟ್ರೈ ಮನ್ಪೆ ಇಲ್ಲ ಕೆತ್ತಲೆ ಹೋಸ್ಟಿಂಗ್ ಇಪ್ಪುಡು ಮೂಲೆ ಚೆಂಬು ಗುಡ್ಡೆಡು ಅನೆ ಬರ್ಪೆ ಬಂತೆ ತುಕ್ಕದಾದ ಮತ್ತು ಪುಣ್ ಬಂದಂದ್ರೆ ಇಂಥ ಬಯ್ಯ ಮುಟ್ಟದ ಅಪ್ಡೇಟ್ ಈತೆ ಹಿಂಗೆ ಮನಸ್ಸು ಮಾಡ್ಕೊಂಡಾಗ ಬ್ಲಾಗ್ ಬಂದು ಮರೆತುಕೊಂಡು ಅಂಚ ಹಿಂಗೆ ಒಂಚೂರು ಜಪ್ಪು ಹೊಡಿತು ನಿಂಗೆ ಅವನ್ ಸತ್ಯ ಬಚ್ಚುಂಡು ಆರ್ಸತ್ತು. ಸೊ ಗೈಸ್ ಹೋಸ್ಟಿಂಗ್ದ ವೆನ್ಯೂಗೆ ರೀಚ್ ಆತ ತೂವಲಿ ಅಣ್ಣೆಲ್ಲೊಟ್ಟಿಗೆ ವೀಡಿಯೋಗ್ರಾಫರ್. ಸೊ ಏನು ಔಟ್ಫಿಟ್ ಒಂದು ಪಾಡ್ನಿ ನಾನು ಸ್ಪೆಕ್ಸು ಪಡೆದೆ ಕೂಡ ಅವು ಹಾಳಾಂಡಾತ. ಸೊ ತಾರೀಕು ಮೀದಿದ್ದೆ ಗೈಸ್ ಕುಜಲ್ ಮಾತು ಟ್ರಸ್ಟ್ ಉಂಡು ನನ್ನ ಈವೆಂಟ್ ಸ್ಟಾರ್ಟ್ ಆಪುಂಡು. ಈವೆಂಟ್ ಸ್ಟಾರ್ಟ್ ಆಯ್ ಬೊಕ್ಕ ಕೆಲವೊಂದು ಸಾತ್ ಕ್ಲಿಪ್ಸ್ ಏನು ಕ್ಲಿಪ್ ಆಡೋದು ನಾವು ಲಾಂಗ್ ಆಪುಂಡು ಮಸ್ತ್ ವೀಡಿಯೋ ವ್ಲಾಗ್ ಅನ್ಸಿನಿ ಏನನ್ನ ಬ್ಲಾಗ್ಸ್ ಎಲ್ಲ ಪಾತೊಂದು ಬೈದೆ ಏನೋ ಫಸ್ಟ್ ಈವೆಂಟ್ ಲೆಸ್ಸಿ ಇಲ್ಲ ಏ ಪಲ್ಲಕ್ಕ ಪೆಂದು ಪತ್ತೊಂದು ವೈಜಿ ಬರೇ ಎನ್ಮ ತಾರೀಕಿಗೆ ಮದಿಮೇಲ ಉಂಡು ಇಲ್ಲದಕ್ಕೆಲ್ಲ ಪ್ರೀತಿದ ಲೆಪ್ಪುಲಿಗೆ ನಮ್ಮ ಮಾತೆಲ್ಲ ಓ ಕೊಡ್ದು ಬೈದ ನನ ದಾದ ಮನ್ಪನ ಉಂಡು ಬಂದ್ಗೇಂಡ ಸಹನಕ್ಕನ ಮದಿರೆಂಗಿನ ಗಮ್ಮತ್ತು ಮಂತ್ ಕೊರ್ಪುನಂಚಿನ ಜವಾಬ್ದಾರಿ ನಮ್ಮ ಮಾತಿರ್ನಲ್ಲ ಖಾಲಿ ಆನೋರ್ತಿ ಪಾತಿರ್ನ ಯಾವುಜಿ ಎನ್ನ ಒಟ್ಟಿಗೆ ನಿಖಿಲ್ ಮಾತಿರ್ಲ ಪಾತಿರೋಡು ಒಂದ್ಸಾತ ಗೇಮ್ಸ್ ಉಂಡು ಗೇಮ್ಸ್ ಗಿಫ್ಟ್ ಸಹನಕ್ಕ ಕಾರ್ ಕಂದೇರು ಐಫೋನ್ ಕಂದೇರು ಅಂಚಿನ ಲ್ಯಾಪ್ಟಾಪ್ ಉಂಡು ಹೌದು ಎಸ್ ಟ್ರೂ ಏರಿಗಾವು ಮೊದ ತಿಕ್ಕೊಂಡು ಬಂದ ತೂಕ ಏರ್ ಅಂಚಿನ ಅದೃಷ್ಟಶಾಲಿ ಬಂದತು ಓಡು ಒಂಜಿವರಿಂಡ ಹೆಂಗ್ ಕೊರ್ಲೆ ಐಫೋನು ಹೀಗೆ ಮೆತ್ತೆ ಪುಳಿ ಓಮ ದಾಸೆಮಿ ಟೊಮೆಟೊ ತೌತೆ ಕೆಂಬುಡೆ ಬೀನ್ಸ್ ಬಟಾಟೆ ಬೆಳ್ಳುಳ್ಳಿ ನೀರುಳ್ಳಿ ಉಪ್ಪು ಸಕ್ಕರೆ ತಾಲಿ ಕಟ್ಟಿನ ಗಂಚಿನ ಅಂತ ಓಕೆ ನಿಯರ್ ಬೈ ತಿನ್ನಾರು ನಮ್ಮನ 10:36 ಏರ್ ಬಂದು ಬರ್ನಿ ಯಾನಿಗೆ ಏನ್ ಯಾನಡ
ನಮ್ಮನ ಮಧ್ಯ ಮಲ್ಲ ಮಾಮಿ ನಕಲು ಆಂಟಿ ನಕಲು ಮಾತಾಡಲ್ಲ ಆನ್ಸರ್ ಕೊಡೋದಿಲ್ಲ ಅವು ಪಾಸ್ ಆಯ್ತು ಬಲಿಪುರಗವೆಲ್ಲ ನಮ್ಮ ಡೋನಸ್ ಮಂತ್ ಬರೋಣ ಅಪ್ಪುಗೆ ಆನಿಂದ ಮಲ್ಲ ಓಡಾಂಡ ಗಾಲಿ ಯಾವ ಜೈ ಬೇಗ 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 ಮಲ್ಲ ಕೊಡು ಬುಗ್ಗೆ ಎಸ್ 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 ಮಲ್ಲ 5 4 3 2 1 ladies and gentlemen let's welcome the bride Savannah ಮಸ್ತುಂಡು ಏತುಂಡು ಗೆಸ್ ಮಾಡ್ಲಿ 1,000 ಯಬೋ ಕುಡ್ಲಡು ಬಂಗಾರದ ಅಂಗಡಿ ಏತುಂಡು ಏರ್ನ ಅವ ಅಯ್ಯವ ಖಾಲಿ ಅಯ್ಯವನ ಫನ್ ಆನ್ಸರ್ ಜಾಸ್ತಿ ಮಾಡಿ ಬೋಡೇನಾತು ಈ ಲೇಸಿನ ಬಾರಿ ಪೊರ್ಲುಡು ಒಂಜಿ ಯಾಂಕರಿಂಗ್ ಮಲ್ತ ನಡಪಂದ್ಕೋರ ನಂಚಿನ ಜೀವಿತ ಕುತ್ತಾರೆ ಮೆರಗಿ ನಮ್ಮ ಮಾತೆರ ಬರವಾದ್ಲ ಸೋಮನ ಸನ್ಮಾನಿತ ಮಲ್ತೊಂದು ಅರೆಗೊಂಜಿ ಕಿರು ಕಾಣಿಕೆ ಉಂಡು ಐನವತ್ತು ಸ್ವೀಕಾರ ಮಲ್ತ ಆಡ ವಿನಂತಿ ಮಲ್ತನು